ಕಿನ್ನ ಟೂರ್ ನಿಗಲೆಗ್ ಮಿನಿ ಲಾಗ್ ನಮ್ಮ ರೆಟ್ಟಾಗ್ ಪೋಯಿ ರೆಟ್ಟಾಗ್ದ ಒಂಜಿ ಏ ಒಂದು ಇಂದೇನಾ ಹಾಂ ಓಕೆ ಅಲ್ಲೇ 70% ಸೇಲ್ ಏನೊಂದು ತೂದು ಬಾರ್ಕ ಒಕ್ಕ ಶಾಪಿಂಗ್ ಬರೋ ಏನಪ್ಪ ತೂಕ ಹಾಂ ರೆಟ್ಟಾಗ್ ರೆಟ್ಟಾಗ್ ಅಲ್ಲೇ ಒಂದು ಬ್ಯಾರಿಂದ ರೆಟ್ಟಾಗ್ ಒಂಜಿ ಪಾರ್ಕಿಂಗ್ ಗುಲಾಯಿಗ ಅದು ಬರ್ಪೈತ ಅಂತ ಬದಿಟ್ಟು 24 ಉಂಡು ಅನಿಲ್ ಅಂತ ಅಂದ red tag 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 ಅಗಲ್ ಬತ್ತಿನ ಪೋಯಿನ ಬತ್ತೀನಿ. ಸೊ ಗೈಸ್ ಎಂಗ್ಲೊಂಜಿ ರೆಡ್ ಟ್ಯಾಗ್ ಪೋದು ಬರ್ಪ ರೆಡ್ ಟ್ಯಾಗ್ ತೂಕ ಏನು 70% ಏನ ಪಾಡ್ದೇರನ್ ತೂಕ ಅಂದ್ರೆ ಒಂದಲೆ 1.9ಗ್ ಒಂಜಿ ಟೀ ಶರ್ಟ್ ಬರ್ಪ ಪಂಡ ಊರ್ದೈತ 220 ಉಂಡು ಆಲ್ಮೋಸ್ಟ್ ಒಂಜಿ 380 ಆಪುನ ಅಂದು 380 ಜಿ 380 ಆಪುನ ಮುಂದೆಂಗಲ ರೆಡ್ ಆಗುದಿಲ್ಲ ಡ್ರೆಸ್ ಇದಿಲ್ಲ ಇಂಚ ಬರ್ಪುಂಡು ಡ್ರೆಸ್ ಹಾಂ ಕೊಲ್ಲೆ ಪತನೆ ಹಾಂ ಇರ್ನ ಪತನೆ ಒಂದು ಬರ ಪೊಣ್ಣು ಪಂಜೋಲ್ನ ಅಕ್ಲು ಉಲಾಯ್ ಪೊಗ್ಗಿಯಾರಡ ಒಂಜಿ ನಾನು ಪೊಣ್ಣು ಪೊಣ್ಣು ಪೊಂಜೋಲ್ ಅಲ್ಲ ನಿಖಲ್ ಪುರ ಪೊಂಜೋಲೆ ಅವು ಯಾನ್ ಮಾತ್ರ ಲತ್ತು ಜವಣೆ ಸೊ ಯಾನ್ ಯಾನ್ ಆಣು ಆಣನಂಚಿ ಪೋಪೆ ಇಲ್ಲ ಲತ್ತು ಜವಣೆ ಇದಿಲ್ಲ ಅಂಚ ನಮ್ಮ ಇತ್ತ ಒಂಜಿ ರೌಂಡ್ ಪೋಯ್ ನಾಡೊಂದು ಏನೊಂಡು ತೂಕ ಏ ಒಂದು ಖಾಲಿ ಪೊಣ್ಣು ಪೊಂಜೋಲ್ ನಾನು ಪುನಿ ಶಾ men's boys girls baby 6.5 ಎರಲೊಂದು ಡ್ರೆಸ್ ಇಷ್ಟ ಆದಿತ್ತಂಡ ನೆಕ್ 2200 ರೂಪಾಯಿ ಅಲ್ಲೇ ಒಂದು ಟೀ ಶರ್ಟ್ ಬರುತ್ತಲ್ಲ 200 ರೂಪಾಯಿದ ಟೀ ಶರ್ಟ್ ಬರುತ್ತಲ್ಲ ಒಂಜಿ ಓಪನ್ ಅಲ್ಪಿಯಾ ಅಲ್ಲೊಂದು 200 ರೂಪಾಯಿದ ಟೀ ಶರ್ಟ್ ಒಂದು ಪೂರ ಹಾಡು ದಿನ ಮೇಕಪ್ ಪೋಯ್ ಪೋಯ್ ಪೂರ ಪೋಯ್ ಏ ಜೋಕುಲ್ ನತುಲೆಗೆ ಎರಲ ಮುಲ್ಪ ನೆಟ್ ಇಷ್ಟ ಆದಿತ್ತಂಡ ಓಲ ಡ್ರೆಸ್ ಮೀನ್ ಇಷ್ಟ ಆದಿತ್ತಂಡ ಆಯ್ತಾ ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ ವಾ ಸೆಕೆಂಡ್ ಏತ್ನೆ ಓ ಕಲರ್ ಬಟ್ ಸ್ಕ್ರೀನ್ ಶಾಟ್ ಗೆತ್ತು ಸ್ಕ್ರೀನ್ ಶಾಟ್ ಪಾಡ್ಲೆ ಹಾಂ ಪೂರ ಪಾಡ್ಲೆ ಇಟ್ಟು ಕಮೆಂಟೆಡ್ ಪಾಡ್ಲೆ ಏರಿಗೆ ಏನೋ ಬೋರ್ಡ್ ಬಂದು ಇಂದೆ ಒಂದು ಕಟ್ ಮಾಡ್ತೀನಿ ಕಟ್ ಮಾಡ್ತೀನಿ ಮೂಲೆ ಕಟ್ ಮಾಡ್ತೀನಿ ಲೇ ಕಟ್ ಮಾಡ್ತೀನಿ ಕಲ್ವೇರ್ ಲೆಕ್ಕ ಕಲ್ವೇರ್ ಲೆಕ್ಕ ಅವೇನು ರಪ್ಪ ಪತ್ತ ಅದು ಬಲಿ ಪುಂದಲೆ ಅಂಚ ಎರಲ ಕಮೆಂಟ್ಸ್ ಇಷ್ಟ ಆದಿತ್ತನಲ್ಲ ಇಂಚ ಡ್ರೆಸ್ ಪೂರ ಇಷ್ಟ ಆದಿತ್ತಂಡ ಹಾಂ ಇಷ್ಟ ಆದಿತ್ತಂಡ ರಪ್ಪ ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ ಬೊಕ್ಕ ಆಯ್ತ ಪ್ರೈಸ್ ಐತಂದು ನಿಕಲೆ ನಾಡ್ದು ಇಂಕ್ ನಿಕಲ್ ಜಿ ಪೇ ಮಲ್ತಾಡ ನೆಕ್ಸ್ಟ್ ಊರು ಬಂದಾಗ ನಿಕಲೆ ಕಂತು ಬರ್ಪೆ ಊರಿಗೆ ಯಾಪ ಬರ್ಪು ನನ್ನ ಪ್ಲ್ಯಾನ್ ಇಜ್ಜಿ ಬಟ್ ಬರ್ಪುಂಡು 100% ರಿಟರ್ನ್ ಬರ್ಪುಂಡು ಎಂಕಲ್ನ ಟ್ರಸ್ಟ್ ವರ್ತಿ ಒಂದು ಆನ್ಲೈನ್ ಸರ್ವಿಸಾ ಹಾಂ ಟ್ರಸ್ಟ್ ವರ್ದಿ ಆನ್ಲೈನ್ ಸರ್ವಿಸ್ ಏನಕ್ಕೆ ಡ್ಯಾಡಿ ಬರ್ಪರು ಓಲಲ್ಲ ಬರ್ತೀರು ಅಲ್ಲ ಏನಲ್ಲಿ ಪುನಃ ನಾನಾರ ಮೀನು ಲೆತ್ತೋಲ್ ಬಂದಂಡ ಪಾತೆರ್ ರಜ್ಜಿ ಬರ್ಸಿ ಬಲೆ ನಾನೇನು ಬಲೆ ನಾನು ಏನು ಪನ್ಯಾನು ಏನು ಸೀರಿಯಸ್ ಆದ ಪನ್ ಪುನತ ನಾನಾರ ಮೀನಿ ಒಂದು ಶೋಕುಂಡಿಗೆ ಒಂದು ಯಾಪ ಪಾಡ್ನ ಏ ಒಂದು ಪಾರ್ಟಿ ವೇರ್ಗೆ ಒಲ್ಲ ಇಡಲ್ಲ ಏ ಒಂದು ಶೋಕುಂಡು ವಂಡಲು ಯಾಪ ಪಾಡ್ನಾಗೆ ಎಂಡೆ ಪಾರ್ಟಿ ವೇರ್ಗೆ ಸೊ ತಿರ್ತುಡು ಯಾಪಲಾಕಲು ತಿರ್ತು ವುಮನ್ ಸೆಕ್ಷನ್ ದಿಪ್ಪುಂದ ಪಂಡ ಪೊಣ್ಣು ಪಂಜೆಲೆಗ್ ರೆಸ್ಪೆಕ್ಟ್ ಜಾಸ್ತಿ ಅಂಚ ತಿರ್ತುಡಾಕಲ್ ಬೊಕ ಜೋಕುಲೆಗ್ ಸೆಕೆಂಡ್ ಫ್ಲೋರು ಫಸ್ಟ್ ಫ್ಲೋರು ಬೊಕ ಆಣಂಜೋಲೆಗ್ ಫುಲ್ ಮಿತ್ತು ಮೋಸ್ಟ್ಲಿ ಮಿತ್ತು ಕೂಡ ಒಂಜಿ ಉಂಡಾ ಇಜ್ಜ ಮೂಲೆನಾ ಮೂಲೆ ಅದು ಪೋಡು ತೂಕ ಒಂಜಿ. ಅಂಚ ಇಟ್ಟಂಗ್ಲ ಒಂಜಿ ಮೆನ್ ಸೆಕ್ಷನ್ ಉಂಡು ನೆಟ್ಟೆ ತೂಕ ಹೆಂಗೆ ಕಾಪಿನ ಅಂಚಿನ ದಾಲ ಉಂಡು ಅಂತ ಬರ್ಬಾರ ಒಂದು ಆಪ ಜೊತೆಗೆ ಒಂಚೂರು ಬರ್ಬಾರ ಒಂಚೂರು ಕ್ಲಾಕ್ ಮಲ್ಪಲೆ ಒಂದು ಇಂಚಿನ ಆಪ ಜೊತೆಗೆ ಎಂಕ್ ಪಾಡ್ರಿಗೆ ಅಂಚಿನ ನೀರ ಆಪ ಜೊತೆ ಚೈನೀಸ್ ಕಾಲರ್ ಇಂಚ ಆಪುಂಡ ಇಂಚ ಆಪುಂಡು ತುಲೆ 3.9 ಗೆ ದಪ್ಪಿ ಅತ್ತಿರಿ ವೈಟ್ ಓಕೆನಾ ಪೋಡಂಡಿಗೆ ವೈಟ್ ಇಜ್ಜಿತ್ತೆ ಸದ್ಯ ಬಾಡ್ಲಕ್ಕೆ ವೈಟ್ ಇಜ್ಜಿ ಪೋಡಂದು ಕಲಾಪ್ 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 ಬರ್ಚಿ ಏನು ಸುರುಕೆ ಗ್ರೇ ತುಕೆ ಗ್ರೇ ಇಜ್ಜಿ ಗ್ರೇ ಸೂಟ್ ಆಪುಜಿ ಒಂದು ಬರ್ಚಿ ಇಡೆ ಬಲೆ ಬ್ಲ್ಯಾಕ್ ಏತು ಬ್ಲ್ಯಾಕ್ ಬಾಂಡು ಬರ್ಚಿ ಅವಲಿತ್ತೇನ ವ್ಯೂವರ್ಸ್ನ ಕಡೆಗೆ ಅಂದಾಜು ಒಮ್ಮೆ ಈ ಕಪ್ಪು ಏತು ಪಾಡುವ ಒಂದು ಗ್ರೇ ಬರ್ಚ ಗ್ರೇ ಬರ್ಚಿ ಒಂಥರ ಡಲ್ ಕಲರ್ ಬ್ಲೂ ಬರ್ಚಿ ಬ್ಲ್ಯಾಕ್ ಬರ್ಚಿ ರೆಡ್ ಬರ್ಚಿ ರೆಡ್ ಬರ್ಚಿ ಬಲೆ ತೂಕ ಡಿಫ್ರೆಂಟ್ ಡಿಸೈನ್ ತೂಕ ಬಲೆ ರಿಷಿಕಾ ಏರು ಮೂಲುಂಡು ತುಲೆ ಇಂಚ ಡಿಸೈನ್ ಬರ್ತದೆ ಡಿಸೈನ್ ಬರ್ತದೆ ಬರ್ಚ ಪ್ಲೇನ್ ಬಾಡ ಈಗ ಬಟ್ ಲೈಟ್ ಕಲರ್ ಇತ್ತನ ಕಲೆ ಹಾಕೋಣ ಆತೆ ಶರ್ಟ್ಸ್ ಒಂದು ಫಾರ್ಮಲ್ ಅಮ್ಮ ಕ್ಯಾಶುವಲ್ ಇಜ್ಜ ಕ್ಯಾಶುವಲ್ ಉಪ್ಪುಡು ಬಲೆ ಅಂಚೆ ತೂಕ ಒಂಜಿ ರೌಂಡ್ ಮೂಲುಂಡು ತುಲೆ ಕಲರ್ ತುಲೆ ಬ್ಲ್ಯಾಕ್ ಬ್ಲೂ ಬ್ಲ್ಯಾಕ್ ಉಪ್ಪುಂಡು ನಾರ್ಮಲ್ ಜಾಸ್ತಿ ಅವೇ ಉಪ್ಪುಂಡು ತೂಕ ಒಂಜಿ ರೌಂಡ್ ಜಾಗೆಡು ಲಸೀಮೆಡು ಧರ್ಮಡು ಮೇರೆ ಪಿನ ಓ ಧರ್ಮ ದೈವ ಬಳ್ಳೆಡು ಬಲ್ಪಾದು ಧರ್ಮ ದೈವ ಒಂದು ಪ್ಯಾಂಟಾ ಅಣ್ಣ ಮೆನ್ಸ್ ಕಲೆಕ್ಷನ್ ಇತ್ತೇನೇನಾ ಏನಮ್ಮ ಉಪ್ಪಾಡು ಮೆನ್ಸ್ ಕಲೆಕ್ಷನ್ ಇತ್ತೇನೇನಾ ರೌಂಡ್ ನೆಕ್ ಆಪುಜಿ ಎನ್ನ ಬಿಡದಿಗೊಂಜಿ ರೌಂಡ್ ನೆಕ್ದ ಟೀ ಶರ್ಟ್ ಆಪುಜಿ ಕಾಲರ್ ಅವಡ್ ಪೊಯ್ ವೈಟ್ ಪೊಯ್ ಹ್ಞೂ ಒಂದು ಹಾಕಿನ ತುಲೆ ತಿಕ್ಕೆ ನೆಟ್ಟಿನ ಬ್ರ್ಯಾಂಡ್ ಉಂಡ ಇದೆರಡು ಇಜ್ಜ ಪ್ಲೈನಾ ಹಾಂ ಅಂಚ ತೂಕ ತುಕ್ಕೆ ತಿರ್ತದ ಅವು ಬಡ್ಸಿ ಒಂದು ಅಂತ ಲೈಟ್ ಕಲರ್ ಬಡ್ಸಾ ಲೈಟ್ ಬೋರ್ಡ್ ಅದು ಪನ್ಯಾನ ತುಲೆ ದೆಪ್ಪಲೆ ಒಂದು ಮೀಡಿಯಮ್ಗೆ ಒಂದು ಎಂಕ್ ಆಪುಂಡು ಮೀಡಿಯಮ್ ಸೈಜ್ಗೆ ಎಂಕ್ ಆಪುಂಡು ಅಂದು ಸಪ್ರತೆ ಅಂಜಿ ಕರೆಕ್ಟ್ ಆಪುಂಡು ಪಾಡ್ತು ಓಡು ಮಾತ್ರ ನೆಟ್ಟಂಡ ಜನಗಳ ಮಕ್ಕಳ ವ್ಯೂವರ್ಸ್ ಏನ್ಗ ಓ ನೆಟ್ ಕಮೆಂಟ್ ಮಲ್ಪಲೆ ಎನ್ ಎಂಕ್ ಸೂಟ್ ಆಪಿನ ಓ ಡ್ರೆಸ್ ಬಂದು ಅವರ್ಚಿ ಓ ಪುಡಿಯೋ ನಿಂಗೆ ಅವು ಇದು ಆಲ್ರೆಡಿ ಉಂಡಲ್ಲ ಕಂಚ ಇಂಚನಾ ಇಂಚನೆ ವೈಟ್ದುಂಡು ಆ ಮಾತ್ರ ಒಂಚೂರು ಕಲೆ ಆತ ನಂಚ ಪಾಡ್ರೆ ಆಪುಜಿ ಅತ್ತೊಂದು ಒಂದು ಬಡ್ಚಾ ಬಟ್ ಚೈನೀಸ್ ಕಾಲರ್ ಇರಾಗ ಹೋಗ್ಬೋದು ಚೈನೀಸ್ ಕಾಲರ್ ಅಲ್ಲ ಪಾಡ್ಲಕ್ಕ ಪಾಡ್ಲ ಓಕೆ ಒಂದು ಓಕೆ ಹಾಂ ಬಂದು ಕಿಂಗ್ ಆಪುಂಡು ಆ ಪಾಡ್ ತೂಕ ಒಂದು ಸ್ಮಾಲ್ So it's there and really so medium there and bye bye. So and two story in this method our cash counter makeup So for kids the so the kids there. The girlies, our boys. ಬಕ್ಕನೆ ನಮ್ಮ ಸ್ಟೇರ್ಸ್ ಉಂಡು ಪಡದ್ಲ ಪೋಲಿ. ಓಕೆ ಬೊಕ್ಕ ಬೊಕ್ಕ ಇಂಚಿ ಸೈಡ್ ಉಂದು ಆಚಿ ಸೈಡ್ ಉಂಡು.